ತೆಲ್ಕೊಂಡೆ ಉಲ್ಲೆ ಸೇದ್ರೆ ಮಸ್ತ್ ಖುಷಿಟ್ ಖುಷಿಟ್ ಯಾನ್ ಕುಲ್ದೆ. ಸೊ ಎಂಕುಲು ಇನಿ ತುಳು ಉಚ್ಚಯ ಬದಲು ಸೇರ್ದ ಮಾತೆಲ್ಲ ವಾಗ್ಮಿನಕುಲು ಇತ್ತಿನ ಒಂಜಿ ಘಟಾನುಘಟಿನಕುಲು, ವಾಗ್ಮಿನಕುಲು ಪಾತೆರ್ ದಾತುಂಡು. ಯಾನ್ ಒಂಜೇ ಪಾತೆರ ಪನ್ಪೆ. ಅವು ದಾದ ಪಂಡುಂಡ, ಒಂಜಿ ಭಾಷೆ ಒರಿಯೋಡಾಂಡ ಮುಕುಲು ಪಂತಿನ ಮಾತ ಅಂಶಲ ಬೋಡು. ಆಯ್ತ ಒಟ್ಟಿಗೆ ನಮಕ್ ನಮ್ಮ ಭಾಷೆದ ಮಿತ್ತ್ ಏಪ ಹೆಮ್ಮೆ ಉಪ್ಪುಜ, ಅವು ಭಾಷೆ ಏಪಡ ಬೆಳೆಯರೆ ಸಾಧ್ಯನೇ ಇಜ್ಜಿ. ಅಂಚಾದ ನಮ್ಮ ತುಳುತಕುಲಾದ, ತುಳುನಾಡತಕುಲಾದ ನಮ್ಮ ಭಾಷೆದ ಮಿತ್ತ್ ನಮಕ್ ಸುರುಕಾದ ಪ್ರೀತಿ, ಹೆಮ್ಮೆ ಬೋಡು. ನಮ್ಮ ಓಲೆ ಇತ್ತಂದಲ ನಮ್ಮ ತುಳುಟು ಒಂಜಿ ಪಾತೆರುನ ಪ್ರಯತ್ನ ದಯಮಾಡಿ. ನಾನು ಮಸ್ತ್ ಸತಿ ತೂತೆ ಫ್ರೆಂಡ್ಸ್ ನಕಲೊಟ್ಟಿಗೆ. ಮತ್ತೆ ನಾನು ಪುರ ಪೋನಾಗ, ಎಂಕುಲು ಓಣಲ ಒಂಜಿ ಹೋಟೆಲ್ ಪೋನಾಗ, ಇಂಚೆನ ಒಂಜಿ ಕೆಎಫ್ಸಿ ಗಾವಡ, ಒಂಜಿ ಮೆಕ್ಡಾನಲ್ಡ್ಸ್, ಅಂಚ ಓಣಲ್ ಒಂಜಿ ಮಲ್ಲ ರೆಸ್ಟೋರೆಂಟ್ ಒಂಜಿ ಪೋನಾಗ ಎಲ್ಲ ಫ್ರೆಂಡ್ಸ್ ನಕಲ ಹಾವ ಭಾವ ಫುಲ್ ಚೇಂಜ್. ಅವ್ರು ತುಳು ಬರ್ಪಿನ ಇಜ್ಜಿ ಮೊಕ್ಲೆಗ್, ಇಂಗ್ಲಿಷ್ ಇದೆ ಆರ್ಡರ್. ಅಂಚ ಉಪ್ಪುನಾಗ ನಮ್ಮ ತುಳು ಅವೆಲ್ಲ ನಾ ಎಂಕುಲು ಆದ್ ತುಳು ಪಾತೆರ ನಮ್ಮ ಏಪಲ ಹಿಂಜರೇರ ಬಲ್ಲಿ. ಅವು ಒತ್ತಂದೆ ಎಂಕುಲು ಅಪ್ಪೆಮ್ಮೆ ಇತ್ತೆ ಏಕ್ ಜನ ಮೂಲು ಸೇರ್ದರ, ಇಲ್ಲಡೆ ಸಂಸ್ಕೃತಿ ದಾಯ ಪಂಡ ಅವು ಒಂಜಿ ಇಲ್ಲಡೆ ಪುಟ್ಟುನು. ಅಂಚ ಉಪ್ಪುನಾಗ, ಇಲ್ಲಡೆ ಉಪ್ಪುನಾಗ ನಮ್ಮ ತುಳು ಭಾಷೆ ನಮ್ಮ ಏಪಲ ಮದಪೆರೆ ಬಲ್ಲಿ. ಮುರಣಿ ಒಂಜಿ ಇಲ್ಲ ಪೋಯ, ಅವ್ಲು ಜೋಕುಲು ರಡ್ಡ್ ತುಳು ತಕ್ಲನೆ ಇಲ್ಲ. ಇಲ್ಲ ಪೋನಾಗ ಜೋಕುಲು ಹಿಂದಿನ ಪಾತಿರೋದಿಲ್ಲ. ಎಂಕ್ ಆಶ್ಚರ್ಯ. ಯಾಕೇನು ದಾನೆ ಚೇತನಕ್ಕ, ಜೋಕುಲಿಗ್ ತುಳು ಬರ್ಪುಜ? ಇಜ್ಜಿ ಇಜ್ಜಿ, ಅಕುಲು ಹಿಂದಿನ, ಎಂಕುಲು ಹಿಂದಿಯೇ ಪಾತೆರ್ನು. ಅಂಚದಕ್ಕೆ ನಾವು ಒಂಜಿ ಏತ್ ಬೇಜಾರದ ಸಂಗತಿ ಪಂಡಂಡ, ನಮ್ಮ ತುಳುವೆರಾದ ಜೋಕುಲಿಗೆ ಇಲ್ಲಡೆ ಎಂಕುಲು ತುಳು ಕಲ್ಪಾದಿಜ. ಅವು ಜೋಕುಲ ತಪ್ಪದ್ದು, ಅವು ದಾದ ಆಪುನು ಪಂಡಂಡ, ನಮ್ಮ ಏಪಲ ಗೊತ್ತುಪ್ಪು ನಿಕ್ಲೆಗ್, ಜೋಕುಲು ಎಂಚ ಕಲ್ಪುನು? ಬೇತಕ್ಲೆದು ಮಲ್ಲಕ್ಲೆನ್ ತೂದು ಅಕ್ಲಲ್ಲಿ ನಕ್ಕಲ್ ದೆಪ್ಪುನು. ಅಂಚಾದುಪ್ಪುನಾಗ ನಮ್ಮನೆ ತುಳು ಭಾಷೆ ಪಾತಿರ್ಜಿಂಡ ಜೋಕುಲು ಬೊಕ್ಕ ಎಂಚ ಕಲ್ಪುನು? ಅಂಚಾದುಪ್ಪುನಾಗ ನಮ್ಮ ಆಯ್ನಾತ್ ತುಳು ಭಾಷೆನ ಒರಿಪಾಯರ ನಮ್ಮ ದಾದ ಮನ್ಪೊಡು ಪಂಡ, ಬಾರಿ ಸಿಂಪಲ್ ಆದ್ ತುಳು ಪಾತೆರೋಡು. ಆಯ್ನಾತ್ ತುಳು ಪಾತಿರ್ದು ಈ ಒಂಜಿ ಭಾಷೆ, ನಮ್ಮ ಭಾಷೆ, ನಮ್ಮ ಸಂಸ್ಕೃತಿನ ಒರಿಪಾವಡು. ಇಂಗ್ಲಿಷ್ ಒಂಜಿ ಗಾದೆ ಉಂಡು, ಇಂಗ್ಲಿಷ್ ಪನ್ಪೇನು, "Language is the route map to any culture" ಪಂದ್ ಪನ್ಪೇರು. ಒವೇ ಒಂಜಿ ಸಂಸ್ಕೃತಿಗೆ ಒಂಜಿ ರೂಟ್ ಮ್ಯಾಪ್ಗೆ ಒಂಜಿ ಭಾಷೆ. ಅಂಚ ಉಪ್ಪುನಾಗ ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆ ತೋಜುಡು. ಅಂಚ ಅದು ನಮ್ಮ ಭಾಷೆ ನಮ್ಮ ಒರಿಪುಗ. ಒಂಜಿ ವಿಷಯ ಎಂಕ್ ಖಂಡಿತ ಈ ಸ್ಟೇಜ್ ಪನೋಡು. ಗೆಸ್ಟ್ ಲಿಸ್ಟೆಡ್ ರಾಜ್ ಸರ್ ಉಲ್ಲೇರು. ರಾಜ್ ಸರ್, ರಾಜ್ ಬಿ ಶೆಟ್ಟಿ ಒಂದು ಮೊಟ್ಟೆ ಕತೆ ದಾತ್ರೆ ಯಾನ್ ಚಿತ್ರರಂಗದ ಕಾರ್ದೀನಿ. ಸೊ ಅರೇಗ್ ಎನ್ನ ಒಂಜಿ ಮೂರ್ತದೆ ಒಂಜಿ ಧನ್ಯವಾದ ಯಾನ್ ಸಲ್ಲಿಸ. ಒಂದು ಒಂಜಿ ಇಲ್ಲಿಯ ವಿಷಯ ದಾಸ ಪಂಡಿಂದ ಮೂಲು ಬರ್ತೇರು ಎಂಕಲ್ನ ಬೊಳ್ಳಿ ತೋಟದ ಬೊಳ್ಳಿಲು ಒಂದು. ಸೊ ಸಿನಿಮಾ ರಂಗದ ಗತಿನೇರ್ದ ಯಾನ್ ಒಂಜಿ ಪಾತೆರ. ನಮ್ಮ ತುಳು ಭಾಷೆ ಎಂಚ ಪಾತೆರ್ದು ತುಳು ಭಾಷೆ ಒರಿಪವಡ, ಅಂಚನೆ ತುಳು ಸಿನಿಮಾ ಆವಡ್, ಇಜಿಂದ ನಮ್ಮ ರಂಗಭೂಮಿದ ತುಳು ನಾಟಕ ಆವಡ್, ಆಯ್ನಾತ್ ನಮ್ಮ ತೂದು ಕಾಂಟೆಂಟ್ ಬೊಕ್ಕೊಪ್ಪಡ್. ಕತೆ ಅವು ಸೆಕೆಂಡರಿ. ಏರ್ ಆಕ್ಟರ್ ಉಲ್ಲೇರು, ಹೀರೋಯಿನ್ ಉಲ್ಲೇರು, ಅವು ತೂದು ಪೋಪಿನ ಅವು ಸೆಕೆಂಡರಿ. ಆಂಡ ಒಂಜಿ ತುಳು ಪಿಕ್ಚರ್ ಬಂದಾಗ, ಇದನ್ನ ತುಳು ನಾಟಕ ಉಂಡ, ನಮ್ಮ ಪೋಡು. ನಮ್ಮ ಒಂಜಿ ಟಿಕೆಟ್ ದೆತ್ತೊಂದು ಪೋದು ಐಕ ಮಂತಿನ ಸಪೋರ್ಟ್ ಮಿನಿ ಎಂಕ್ಲೆಗ್ ಅವು ಮಂತಂಡ, ನಮ್ಮ ಆ ತುಳು ಭಾಷೆ ಉಂಡತೆ, ಅವು ನಮ್ಮ ಯಾನ್ ಪನ್ಪಿನ ಅವು ಬಾರಿ ಬಾರಿ ಮಲ್ಲೋಡು ಎಂಕ್ಲೆಗ್ ಒರಿಪಾಯರ ಸಾಧ್ಯ ಉಂಡು ಬಂದು ಈ ಒಂಜಿ ಕಾರ್ಯಕ್ರಮದ ಎನ್ನ ಲೆತ್ತಿನ ಸುದರ್ಶನ್ ಸರ್ ಮೇರೆಗ್ ಧನ್ಯವಾದ ಪನೊಂದು ಎಲ್ಲ ರಟ್ಟು ಪಾತ್ರವನ್ನು ನಾನು ಮೂಲು ಮುಗಿಕೊಂದುಲ್ಲೆ. ಆಯ್ತು, ದೊಂಬು ಒಂಜಿ ಸರ್, ವಿಜಯ್ ಕುಮಾರ್ ಸರ್ ಮೂಲುಲ್ಲೇರು ಸ್ಟೇಜ್ಡ್. ಎಂಕುಲು ಒಂಜಿ ಒಂದು ಮೊಟ್ಟೆ ಕತೆ ಪಿಕ್ಚರ್ ಮನ್ಪುನ ಟೈಮ್ಡ್ ಒಂದು ಎಂಕ್ ಪನೋಡೆ. ದಾಯಪಂಡ ಎಂಕುಲ ಒಂಜಿ ರಟ್ಟು ತಿಂಗಳು ಒಂಜಿ ವರ್ಕ್ ಶಾಪ್ ಇತ್ತದು. ಆ ವರ್ಕ್ ಶಾಪ್ಗೆ ಎಂಕ್ಲೆಗ್ ಆ ಟೈಮ್ ದಾದ ಪನ್ಪಿನಿ, ಜಾಗ ಆ ಟೀಮ್ಗ್ ಬಹುಶಃ ಇತ್ತಿಜಿ. ಮಾತ್ರ ಆ ಒಂಜಿ ಪ್ರಾಕ್ಟೀಸ್ಗ್ ಒಂಜರೆ ರಡ್ಡ್ ತಿಂಗೊಲ್ದ ಟೈಮ್ ಅರ್ನ ಇಲ್ಲದ ಟ್ಯಾರಿಸ್ ಎಂಕ್ಲೆಗ್ ಜಾಗ ಕೊಡ್ತಿನ ನಮ್ಮ ಮೋಕಿದ ವಿಜಯ್ ಕುಮಾರ್ ಕೊಡಿಯಲ್ ಸರ್ ಯಾನ್ ಮೂಲು thanks ಪನೊಂದು, ಒರಿಯಲ್ ದೊರಿ ನಮ್ಮ ದಾದ ಮನ್ಪೊಡು, ಒಂಜಿ ಸಪೋರ್ಟ್ ಮನ್ಪೊಡು. ಅಂಚಾದೆ ಒಂಜಿ ಭಾಷೆ, ಒಂಜಿ ಸಂಸ್ಕೃತಿ ಒರಿಯುಂಡು ಪಂದ್ ಎನ್ನ ರಡ್ಡ್ ಪಾತೆರ ನಾನು ಮುಗಿಕೊಂದುಲ್ಲೆ. ಜೈ ಕರ್ನಾಟಕ, ಜೈ ತುಳುನಾಡು. ಬೊಳ್ಳಿ ದೊಡ್ಡದ.